ಹಾಯ್, ಎಂಚೊಲ್ಲರ್ ಮಾತೆರ್ಲ? ಯಾನಿತ್ತೆ ಬತ್ತೆ ದೇವಸ್ಥಾನದಲ್ಪ ಒಂಜಿ ವೀಡಿಯೋ ಮಲ್ಪುಗಂದು ಮಲ್ತೆ. ಎನ್ನ ಎದುರು ಸೈಡ್ ದೇವಸ್ಥಾನ ಉಂಡು ಅಯ್ಯಪ್ಪನ. ಬೊಕ್ಕ ನಿಕುಲು ಒಣಸ್ ಮಲ್ತಾರ ದಾದ? ಕಜಿಪು ಕಾಂಡೆ ತಿಂಡಿ ದಾದ ಮಲ್ದಾರ? ನಾನು ಪತ್ರೊಡೆ ಮಲ್ದೆ. ಬೊಕ್ಕ ಕಜಿಪು ಬೀಟ್ರೂಟ್ಲ ಬಟಾಟೆಲ್ಲ ಮಲ್ತಿತ್ತೆ. ಅಂಚಂಡ ವೀಡಿಯೋ ತೂಕನೆ. ಉಂದು ಬೆದ್ರದ ವೀಡಿಯೋ. ಉಂದು ಎಂಕುಲು ಚರ್ಚ್ದಲ್ಪ ಇಕರ ಒಂಜಿ ಅಂಗಡಿಡ್ ಪರ್ಂದ್ ದೆತೊಂದು ದೆತೊಂಡೆ. ಅವು ಚಂದ್ರಬಾರ ಘಟ್ಟಡ್ ಪೂರ ಮಸ್ತ್ ತಿಕ್ಕುಂಡು, ಆಂಡ ಮೂಲು ಮಾತ ಕಮ್ಮಿ. ಅಂಚ ತೂದು ಇಷ್ಟ ಆಂಡ್, ದೆತೊನುಗ ಅಂಚ ದೆತೊಂಡೆ. ಬೊಕ್ಕ ಅಡೆ ಮುಟ್ಟ ಬರ್ಪಿನ ಒಂಜಿ ಮಲ್ಲ ಸಾಕು. ಅಲ್ಪ ಒಂಜಿ ಏರು ತಗ್ಗು ಮಾತ ಉಂಡು. ಅಂಚ ಅಲ್ತ್ ಬೊಕ್ಕ ನಡತೊಂದು ಬತ್ತ ಸೀದಾ. ಮಗಲ್ ಶಾಲೆಡ್ ಬತ್ತಿನಾಲ್ ಒಟ್ಟಿಗೆ ಬತ್ತೊಲು. ಅಂಚ ನಡತೊಂದು ಬತ್ತ, ಬತ್ತುದು ಬಜಾಜ್ ಶೋರೂಮ್ ದಲ್ಪ ಅಡೆ ಮುಟ್ಟ ನಡತೊಂದು ಬತ್ತ. ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡೆ, ಎಂಚ ಆಪುಂಡು ದಾಲ ಕಮೆಂಟ್ ಮಿನಿ ಮಲ್ದಿಜಾರ್. ಇಷ್ಟ ಇತ್ತುಂಡ ಮಲ್ಪುಲೆ ಕಮೆಂಟ್, ಇಜ್ಜಿಡ ಮಲ್ಲೆಜಿ. ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್, ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕಲ್ನ ಫ್ರೆಂಡ್ಸ್ಗ್ ಬೊಕ್ಕ ಫ್ಯಾಮಿಲಿಗ್ ಮಾತ ಶೇರ್ ಮಲ್ಪುಲೆ. ಮಾತೆರೆಗ್ಲ ಒಂಜಿ ಲಿಂಕ್ ಕಡಪುಡ್ಲೆ. ಬೊಕ್ಕ ಬೊಕ್ಕ ನಿಕುಲು ಎಂಚ ಉಲ್ಲರ್ ಮಾತ? ನಿಕಲ್ನ ಆರೋಗ್ಯ ಮಾತ ಎಡ್ಡೆ ಉಂಡ? ಯಾನ್ಲ ಇನಿ ಹುಷಾರುಲ್ಲೆ. ಆರೋಗ್ಯ ಇನಿ ಬೇಲೆ ಪೋದಿತ್ತೆ. ಅಂಚ ಬನ್ನಗ ಒಂಚೂರು ವೀಡಿಯೋ ಮಲ್ತೀನಿ. ಬೊಕ್ಕ ಎನ್ನ ಕತೆ ನಿಕ್ಲೆಡ ದಿನಾಲ ಪಂಡಿಜ್ಜಿ, ಎಂಕ್ ಸಮಾಧಾನ ಇಜ್ಜಿ. ಅಂಚ ನಿಕ್ಲ್ನ ಕತೆನ್ಲ ಎಂಕ್ ಕಮೆಂಟ್ ಮುಖಾಂತರ ತೆರಿಪಾಲೆಂದು ಪನ್ಪೇನೆ. ಬೊಕ್ಕ ದಾನೆ ವಿಶೇಷ? ಬರ್ಸ ಉಂಡ ಎಂಕ್ಲ್ನ ಊರುಡು? ಕೋಡೆ, ಮುರಾಣಿ, ಇನಿ ಮೂಜಿ ದಿನೊಡು ಬರ್ಸ ಕಮ್ಮಿ. ಬರ್ಸ ಇತ್ತಿಜಿ ತೂಲೆ, ದೊಂಬು ಕಾಯೊಂದುಂಡು. ಅಂಚಾದ್ ಖುಷಿ ಆಂಡ್ ಒಂಜಿ. ಬೊಕ್ಕ ನಿಕ್ಲ್ನ ಊರುಡು ಬರ್ಸ ಉಂಡ? ಕಮೆಂಟ್ ಮಲ್ಪುಲೆ. ಇಂಚಿನ ಗಿಡ ಮರ ಮಾತ ತೂವರೆ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು. ಅಂಚಾದ್ ಯಾನ್ ಒಂತೆ ಜಾಸ್ತಿ ವೀಡಿಯೋ ಮಲ್ದೆ. ಉಂದು ನಿಕ್ಲೆಗ್ಲ ಇಷ್ಟನ? ಆವಂಚಂಡ ಎನ್ನ ಕತೆ ನಿಕ್ಲ್ನ ಜೊತೆ ಎಲ್ಲೆ ಪನ್ಪೆ. ಎಲ್ಲೆ ತಿಕ್ಕುಗ. ಹಾಯ್ ಬೊಕ್ಕ ಬಾಯ್. ಬರ್ಪೆ, ಎಲ್ಲೆ ತಿಕ್ಕುಗ.